ನಮಸ್ಕಾರ ಮಾತ್ರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕೋಡೆ ಒಂದು ವಿಡಿಯೋನ ಅಪ್ಲೋಡ್ ಮಾಡ್ತದೆ. ಕೋಡೆ ರಾತ್ರಿ ಜಪ್ಪುನ ಹಿಡಿದು 8 ವ್ಯೂಸ್ ಆತನ ತೂಯೆ ಅಪ್ಪಗೆ ಎಂಕದ ಅದನ ಒಂಜಿ ಅಪ್ಡೇಟ್ ಪ್ರಾಬ್ಲಮ್ ಉಂಡು ಯೂಟ್ಯೂಬ್ ಉಡಂದು ಎನ್ನದು ಎನ್ನಾತೆಗೆ ಆನಂದದು ಎನ್ನದು ಕಾಂಡೆ ಲಕ್ಕನಾಗ ಪೂರ ಸರಿಯಾದ ಪುನಂದು ಎನ್ನದು ಜೆತ್ತೆ ಇನಿ ಕಾಂಡೆ ಲಕ್ಕು ತೂನಗಲ ಅಂಚನೆ ಸ್ಲೋ ಮೋಷನ್ ಉಂಡು ವ್ಯೂಸ್. ಸೊ ಐ ಆಮ್ ರಿಯಲಿ ಇಂಪ್ರೆಸ್ಡ್ ಇನ್ ಅ ಲೈಫ್ ಟೈಮ್ ನೋಡಿ ಆ ಯೂಟ್ಯೂಬ್ ದ ಜರ್ನಿ ಸ್ಟಾರ್ಟ್ ಮಾಡ್ಕೊಳಕ ಫಸ್ಟ್ ಮಾಡಿದ ವಿಡಿಯೋದ ಇಂಚಿನ ಒಂಜಿ ಹೈಯೆಸ್ಟ್ ವ್ಯೂಸ್ ಆತಜಿ. ಸೊ ಆತು ಬೆಟರ್ ವ್ಯೂಸ್ ಆತು ಹೈಯೆಸ್ಟ್ ವ್ಯೂಸ್ ಉಂಡು ನಿಕುಲು ಪೋತುಲೆ 8 ವ್ಯೂಸ್ ಆತನ ನಿಕಲೆ ಖುಷಿ ಅವತ್ತೂಲೆ ಪೋದು. ಸೊ ಈ ವಿಷಯ ಹೈಯೆಸ್ಟ್ ಪಂಡ ಆಯ್ತು ಅಪೋಸಿಟ್ ಆತ ಲೋವೆಸ್ಟ್ ಲೋ ವ್ಯೂಸ್ ಆತನ ಅಂತ ಅರ್ಥ ಏತಾತುಲ ನಿಕಲೆ ತುಲೆ ನಿಕಲೆ ಖುಷಿ ಆಪಣ ನಿಕಲೆ ತುಲೆ. ಸೊ నేనేలా ಬೇಜಾರಡು ಬುಲ್ತೊಂದು ಆಯ್ತು ತುಜರೊಂದು ಬುಲ್ತದ ಮಿನಿ ಪಂತು ಬೇರೆ ಎಂಕಲ ಆತೆ ಫೀಲಿಂಗ್ ಉಂಡು ಹಾರ್ಟ್ ದಾಯಿ ಇದು ಕಡಿಮೆ ತೂತಾರಂತ ಬಟ್ ಸ್ಟಿಲ್ ಅವೇನೆ ಅಂತ ತಿಳ್ತೊಂದು ಪನ್ನೊಂದುಲೆ ನಿಕಲ್ದ. ಸೊ ಭಾರಿ ಶೋ ಕೊಡ್ತೂತಾರೆ ದಾಯಿ ತೂತುಜರು ಎಂಗೊತ್ತುಜು ಎಂಕೊಂಜಿ ಅರ್ಥ ನಿಕಲಿಗೆ ಇಂಚ ಪೂರ ಡಿಫ್ರೆಂಟ್ ಅರ್ಥ ಅದನ್ನು ಒಂಜಿ ಮಲ್ಪುಗ ಅಂದು ಫೀಲ್ ಆದಿ ಆ ಚಾಲೆಂಜ್ ವಿಡಿಯೋ ದಾದಂಡೆಲ್ಲ ಪಾಡೋಣ ನಿಕಲ್ ತೂಪು ಜನ ಗೊತ್ತಾನ ನಾರ್ಮಲ್ ಲೈಫ್ ಸ್ಟೈಲ್ ಪಾಡನೆ ನಿಕಲಿಗ್ಲ ಇಷ್ಟ ಆಪುನು ಅಂದು ಎಂಕ ಗೊತ್ತಾನ ಐ ಅಂಡರ್ಸ್ಟ್ಯಾಂಡ್ ವೆರಿ ಕ್ಲಿಯರ್ಲಿ. ಸೊ ಇತ್ತೆ ದಾದ ಪಂಡ ಕೋಡೆ ನಿಕಲಿಗೆ ಯಾನು ಇನ್ನಿತ ವಿಡಿಯೋ ಒಂಚೂರು ಎನ್ನ ಕೈ ಟಾಪು ನಂಚಿನ ಒಂಜಿ ಎಲ್ಲಿಯೋ ಚೂರೇ ಚೂರು ಒಂಜಿ 2% ಆಡಲು ಕ್ಲೀನಿಂಗ್ ಮೋಟಿವೇಶನ್ ಕೊಡ್ಕ ಅಂದು ಕೋಡೆದ ಕತೆ ದಾದ ಪೋದು ತೂ ಒಂದು ಬಲೆ ಬೊಕ್ಕ ಕುಲೋ ನಮ್ಮ ಪತ್ತಿರ್ಗ ಹೇ ಒಂದು ಮಧ್ಯಾಹ್ನದ ಕತೆ. ಕೋಡೆ ಮಧ್ಯಾಹ್ನ ಎಂಕಲ್ನ ಇಲ್ಲಡು ಲಂಚ್ಗೆ ದಾದ ಪ್ರಿಪೇರ್ ಮಲ್ತೊಂದಿತ್ತ ಗೊತ್ತುಂಡೆ ಯಮ್ಮಿ ಯಮ್ಮಿ ಆಯ್ನ ಮಟನ್ ಬಿರಿಯಾನಿ. ಸೊ ಅಫ್ಕೋರ್ಸ್ ಯಾನಿತ್ತೆ ಆ್ಯಸ್ ಆಲ್ವೇಸ್ ಅನ್ನ ಒಂಜಿ ಕಾಮನ್ ಡೈಲಾಗ್ ಉಂಡು ಯಾನಿ ಇನ್ನಿಕಲ್ ನೋಟು ರೆಸಿಪಿಂಗ್ ಶೇರ್ ಮಲ್ತೊಂದಿಜ್ಜಿ ಬಟ್ ರೆಡಿ ಮಲ್ತದ ಈ ರೀತಿ ನಂಚಿನ ಕೆಲವೊಂಜಿ ಇಂಗ್ರೀಡಿಯೆಂಟ್ಸ್ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಆ್ಯಂಡ್ ಇಂಚಿಡೊಂಜಿ ಮಲ್ಲ ಥೋಪುಡು ಮಟನ್ ಬೇಯೊಂದುಂಡು ಮಟನ್ ಬೇಯೊಂದಿತ್ತಿನಾಗ ಆಯ್ತ ಘಮ ಘಮ ಪರಿಮಳ ಇಡೀ ಇಲ್ಲು ಕೋಡೆ ಬೀರ್ದಿತ್ತಂಡು ಬೊಕ್ಕ ಇಂಚಿಡು ಬಾಸ್ಮತಿ ಅರಿನು ದೆಕ್ಕದಿತ್ತೆ ನಾನೈತೆ ಒಂದೆಲ್ಲ ಕುಕ್ಕಾರೆದಿಯೋಡು. ಸೊ ಇನ್ನಿತ ವಿಡಿಯೋ ಹೆಂಗೆ ದಾದ ಫೀಲ್ ಆಂಡು ಗೊತ್ತುನೆ ಎಂಕ್ ದಾದ ಆಂಡಲ ನಿಕಲಿಗೆ ಒಂಜಿ ಚೂರು ಆಂಡಲ ಕ್ಲೀನಿಂಗ್ ಮೋಟಿವೇಶನ್ ಕೊರ್ಕ ಅಂತ ಫೀಲ್ ಆಂಡು. ಸೊ ಅಂಚಾದು ಆ್ಯಕ್ಚುಲಿ ಇಂಚಿನ ಪೂರ ವೀಡಿಯೋಸ್ ಅಂಡ್ ಬಿಗಿನಿಂಗ್ ಮಲ್ತೊಂದಿತ್ತೆ ನಾ ಪರ ಚಾನಲ್ಡು ಜಾಸ್ತಿ ಕ್ಲೀನಿಂಗ್ ಮೋಟಿವೇಶನ್ ಇತ್ತನ ಅಂದು ಬಟ್ ದಾಯಿಗ ಈ ಚಾನಲ್ಡು ಎಂಕ್ ಆತ ಇಂಟ್ರೆಸ್ಟ್ ಇತ್ತು ಜಾಂಡು ಬಟ್ ದಾದನ ಇನಿ ಅಂತೂ ಫೀಲ್ ಆಣೆ ಎಂಕ್. ಸೊ ಅಂಚಾದು ಎನ್ನ ಬೆಡ್ಶೀಟಿನ ಪೂರ ಸೆಟ್ ಮಲ್ಪುನ ನಿಕಲಿಗೆ ತೊಚ್ಪ ಒಂದುಲ್ಲೆ ರೀಸೆಂಟ್ ಆದ ನಡತಿದ್ದಿನ ಅಂಚಿನ ಒಂಜಿ ಇನ್ಸಿಡೆಂಟ್ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಒಂದು ಯಾನಿಂಚನೆ ಒಬ್ಬ ನ್ಯೂಸ್ ಚಾನಲ್ಡ ಅಥವಾ ಓಲಾ ಓದಿದಿನ ದಾದ ಅನ್ಸರಿ ನೆನಪಿಜ್ಜಿ ಒಂಜಿ ಬಾಲೆಗ್ ಮಸ್ತ್ ಕೆಬಿ ಬೇನೆ ಇತ್ತಂಗೆ. ಸೊ ಅಂಚಾದ ಕೆಬಿ ಬೇನೆ ಕಂಟ್ರೋಲ್ ಮಲ್ಪರೆ ಆಯ್ಜಿ ಅಂದು ಅಕಲ ಅಮ್ಮ ಆ ಬಾಲೆನ್ ಎತ್ತಂದು ಡಾಕ್ಟರ್ ನಡೆ ಪೋಯಿರು. ಡಾಕ್ಟರ್ ನಡೆ ಪೋದು ಕೆಬಿ ಚೆಕ್ ಮಲ್ಪುನಾಗ ಈತು ಮಲ್ಲ ಪುರಿತ ಲೆಕ್ಕಂಚಿನ ದಾದನ ದೇದಿರು ಅವು ಎಂಚ ಪೋತುನ್ ಪಂಡ ಅಕಲ್ನ ಬೆಡ್ ಹಿಡಿತೀರ ಅಂಚಿನ ಪುರಿ ನಿಕುಲ್ ಎನ್ನುಲಿ ಬೆಡ್ ಪುರಿ ಪೋಯ್ನೆಟ ಮುಕುಲ್ ದಾದ ಮಲ್ತೊಂದಿತ್ತಿರಂದು ಪೊಂಜೋಗೊಂಜಿ ಅಭ್ಯಾಸ ಇತ್ತು ಅಡಿಗಡೆಗೆ ಸೆಟ್ ಮಂತದು ಒಟ್ಟಾರೆ ಬೆಡ್ ದೀಪುನ ಕುಡ್ತದು ಪಾಡುನೆ ಇಜ್ಜಿ. ಸೊ ನಿಕಲಿಗ ಅವು ಅಭ್ಯಾಸ ಇತ್ತು ಅಂಚ ಮಲ್ಪೋಚಿ ನಮ್ಮ ಇಲ್ಲಡೆ ಉಲ್ಲತ ದಾಲ ಬರ್ಪು ಜೊತೆ ಅಂದೆನ್ನುವ ಬಟ್ ಕೆಲವರ ನಮಗೆ ಗೊತ್ತಿಜ್ಜಂದೆ ಕೆಲವೊಂಜಿ ಪುರಿಯಾದ ದಾಂಡಲ ಬತ್ತದು ಬೆಡ್ಶೀಟುಡು ಈ ಡೇಟ್ ಗೋಡೆದ ಬರೀ ಪೂರ ಸೇರ್ದಪ್ಪುಣು. ಸೊ ಅಂಚಾದ ದಿನೋಲ ಬೆಡ್ ಸ್ಪ್ರೆಡ್ನು ಕುಡ್ತುದು ಬೊಕ್ಕನೆ ಪಾಡ್ಲೆ ದಿನೋಲ ಬೆಡ್ನು ಒಂಜಿ ಸೆಟ್ ಮನ್ಪುನ ಅಭ್ಯಾಸದೇ ಒಳ್ಳೆದು ಆಯ್ಪಣ ಎಂಕುಲ್ ಎಂಟರಾನಾಗ ರೂಮುಗ ಅಥವಾ ಏರೆ ಬತ್ತದು ಇಲ್ತುವರೆ ಬನ್ನಾಗ ರೂಮುಗೆ ಎಂಟರಾನಾಗ ಬೆಡ್ಶೀಟ್ ಪೂರ ಒಟ್ಟಾರೆ ಇತ್ತನ ಅಕಲೆಗ್ಲ ಬ್ಯಾಡ್ ಇಂಪ್ರೆಷನ್ ತಿಕ್ಕೊಂಡು ದೇ ಆರ್ ನಾಟ್ ನೀಟ್ ದೇ ಆರ್ ವೆರಿ ವೆರಿ ಮೆಸ್ಸಿ ಅಂತ ಫೀಲ್ ಆಗ್ಬಿಡು. ಸೊ ಯಾನಂತೂ ಅಟ್ ಎನಿ ಕಾಸ್ಟ್ ಏತೇ ದೂರ ಟ್ರಾವೆಲ್ ಮಲ್ಪಡೆ ನಾ ಬೆಡ್ ಒಂಚು ಸರಿ ಮಲ್ತು ಪೋದು ಉಡ್ಪೇದು ಆಯ್ಪಂಡ ಅಲ್ಪೋದು ಟ್ರಾವೆಲ್ ಮಲ್ತು ಇಲ್ಲ ಬನ್ನಾಗ ಬೆಡ್ ತೂನಾಗ ಒಟ್ಟಾರೆ ಇತ್ತನ ಎಂಕ್ ನಾನಾಲ ಸ್ಟ್ರೆಸ್ ಆಪುಂಡು. ಸೊ ಅಂಚಾದ ಏತು ದೂರ ಟ್ರಾವೆಲ್ ಮಲ್ತುಂಡಲ್ಲ ಒಂಚು 10 minutes ಬೇಗ ಲಕ್ಕದು ಬೆಡ್ಶೀಟ್ ಪೂರ ಸೆಟ್ ಮಂತದು ಬೊಕ್ಕನೆ ಅನಿಲ್ಪಿದಣ್ಣು. ಸೊ ನಿಕುಲು ಎಂಚಿನ ಕ್ಯಾರೆಕ್ಟರ್ ನಿಕುಲು ಎಂಕ ಕಮೆಂಟ್ ಮಲ್ಪುಲೆ.
ಸೊ ಫೈನಲಿ ಬೆಡ್ ಪೂರ ಸೆಟ್ ಮಲ್ತದಾಂಡು ಐ ಆಮ್ ಜಸ್ಟ್ ಲವಿಂಗ್ ಇಟ್ ಗೊತ್ತುಂಡೆ ಬೆಡ್ ಪೂರ ಸೆಟ್ ಮಲ್ತದ ಐಬೊಕ್ಕ ಮನಸ್ಸಿಗೆ ದಾದನ ಒಂಜಿ ತರ ರಿಲ್ಯಾಕ್ಸೇಷನ್ ತಿಕ್ಕೊಂಡು ಇತ್ತೆ ಬೆಡ್ ಪೂರ ಸೆಟ್ ಮಲ್ತದ ಐಬೊಕ್ಕ ನೆಕ್ಸ್ಟ್ ದ ಬೇಲೆ ಎಂಕಲ್ನ ಬೆಡ್ದ ಆಪೋಸಿಟ್ ಮೂಜಿ ಕಂಡಿ ಉಂಡು ಐಟು ಒಂಜಿ ಕಂಡಿನ ಓಪನ್ ಮನ್ಪೆ ಸೊ ದಟ್ ಫ್ರೆಶ್ ಆಯ್ನ ಗಾಳಿ ಎಂಕಲ್ನ ರೂಮ್ ದೊಲೆ ಬರಡಂದು ಅಲ್ಪ ಕಂಡಿ ಓಪನ್ ಮಲ್ಪುನಾಗ ಒಂಜಿ ಸಜ್ಜ ಉಂಡತೆ ಆ ಸಜ್ಜರ್ದು ಒಂಚೂರು ಇಕಾರ ಸೈಡ್ ಕ್ಯಾಮರಾಡ್ ತಿಕ್ಕಿಜಿ ಒಂಜಿ ಪುಚ್ಚೆ ಕುಲ್ದಿತ್ತು ವೈಟ್ ಕಲರ್ದ ಎಂಕಲ್ನ ಪುಚ್ಚೆ ಇತ್ತು ಬೇತೆ ಕಲರ್ನ ಪುಚ್ಚೆ ಏನ್ ಕ್ಯಾಮರಾ ಆಫ್ ಮಲ್ತಿ ಬೊಕ್ಕ ನೋಟಿಸ್ ಮಲ್ತೀನಿ ಪುಚ್ಚೆನು ಸಾರಿ ಕ್ಯಾಪ್ಚರ್ ಮಲ್ತಿಜಿ ನೆಕ್ಸ್ಟ್ ಬೇಲೆ ಮಿರರ್ ಸ್ಟ್ಯಾಂಡರ್ಡ್ ತನಿಷ್ ಪೌಡರ್ ಪಾಡ್ವೆತೆ ಆ ಪೌಡರ್ದ ಪಾರ್ಟಿಕಲ್ಸ್ ಪೂರ ಪೋದು ಆ ಮಿರರ್ ಸ್ಟ್ಯಾಂಡರ್ಡ್ ಆ ಮಿರರ್ಡ್ ಪೂರ ಕುಲ್ದುಪುಂಡು ಸೊ ಅಂಚ ಅದು ದಿನೋಲ ಒಂಜಿ ತರ ಜಸ್ಟ್ ಸಿಂಪಲ್ ಆದವೇನು ಅನ್ಡಸ್ಟ್ ಮಲ್ತಿಲೆಕ್ಕ ಮಲ್ಪೋಡಾಪುಂಡು ಸೊ ಇತ್ತೆ ಅವು ಬೇಲೆ ಆ ಒಂದುಂಡು ಮಿರರ್ ಒಚ್ಚಜಿಂಡ ಮಿನಿ ಮಿರರ್ಡ್ ನಮ್ಮ ಮೋನೆನೆ ತೋಜಂದು ಸೊ ಅವು ಕೆಲಸ ಮಲ್ತೊಂದುಲೆ ಸೊ ಫೈನಲಿ ಎಂಕಲ್ನ ರೂಮ್ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಆಂಡ್ ಕ್ಲೀನಿಂಗ್ ಮೋಟಿವೇಶನ್ ಚೂರಾಣದ ತಿಕ್ಕಣ ಆ್ಯಂಡ್ ವೇಟ್ ಅಲ್ಪ ಟೊಮೆಟೊ ಸಾರ್ದಿತ್ತೆ ರೆಡಿ ಅನ್ಕನ ಬಿಡ್ತಾರೆ ಬೊಕ್ಕ ಕತೆಲೆ ನಿಕಲ್ ಎಸ್ ಬಿಸಿ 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 ಓಕೆ ಎಂಕಲ್ನ ಇಲ್ಲದ ಟೊಮೆಟೊ ಸಾರಿನಿ ಇಂಚ ಆತುಂಡು ಬ್ಯೂಟಿಫುಲ್ ಅದು ಟೇಸ್ಟಿ ಆದಾತು ಬ್ಯೂಟಿಫುಲ್ ಆದ ಸಾರ್ದಾದ ಬ್ಯೂಟಿಫುಲ್ ಆದ ತೋಜುಡ ಶೋಕ್ ಆತುಂಡು ಇನ್ನು ಈರುಳ್ಳಿಲ ಪಾಡ್ದಿಜಿ ಅದು ಪುಚ್ಚೆ ಬೈದು ಪುಚ್ಚೆ ಬೈದನು ಪುಚ್ಚೆ ದಾದೆ ಗೊತ್ತುನೆ ಇನ್ನು ಈರುಳ್ಳಿಲ ಪಾಡ್ದಿಜಿ ನಾನು ಟೊಮೆಟೊ ಸಾರು ಈರುಳ್ಳಿ ಪಾಡಂದೆ ಒಂಜಿ ಪುಲಿ ಪುಲಿ ಪುನ ಟೊಮೆಟೊ ಪುಲಿ ಪುಲಿ ಪುನೆ ಟೊಮೆಟೊ ಪಾಡ್ದು ಟೊಮೆಟೊ ಸಾರು ಮಲ್ತಂದೆ ಎಣ್ಣೆ ಹಾಪುನೆ ಇನ್ನು ದಾದ ಪೂರ ಪಾಡಿ ಗೊತ್ತುನೆ ಜಸ್ಟ್ ಸಿಂಪಲ್ ಆದ ಪಂಪೆ ಎಣ್ಣೆ ಪಾಡಿ ఒక ಸಾಸಿವೆ ಪಾಡಿ ಕರಿಬೇವು ಪಾಡಿ ಗ್ರೀನ್ ಚಿಲ್ಲಿ ಪಾಡಿ ಸ್ಮ್ಯಾಶ್ ಮಲ್ತಿದ್ದಿನ ಟೊಮೆಟೊ ಪಾಡಿ ನೀರು ಪಾಡಿ ಉಪ್ಪು ಪಾಡಿ ರೆಡಿ ವಿದಿನ್ 5 minutes ಟೊಮೆಟೊ ಸಾರು ರೆಡಿ ಆನೆ ಹೆಂಗಂತೂ ಸುಲಭ ಆಪುಂಡು ಬಟ್ ಹೆಂಗೆ ಇಷ್ಟ ಆಯ್ತು ನಿಜವಾದ ಟೊಮೆಟೊ ಸಾರು ಇಷ್ಟ ಆಯ್ತು ನೀರು ಸಾರು ತಿನ್ನಾರೆ ಹೆಂಗೆ ಕೊಂಚೂರ್ಲ ಇಷ್ಟ ಆಯ್ತು ಗ್ಯಾಸ್ ಆನ್ ಮಾಡಿ ಈ ಕಡೆ ಪಾತ್ರೆನ ಗಡಿ ಬಿಡಿಟ್ಟು ಸೀದಾ ತೋಪ ತೊಂಬತ್ತೈತೆ ಸೊ ಕೋಡೆ ಇಡೀ ಗ್ಯಾಸ್ ಲೀಕ್ ಇತ್ತು ಸ್ಮೆಲ್ ಬರೋದಿತ್ತು ಕೋಡೆ ಇಡೀ ದಿನ ಏನು ಹಸ್ಬೆಂಡ್ ಆಫೀಸಿಗೆ ಬರ್ತೀವಕ್ಕ ಆಯ್ತು ಪೈಪ್ ಸರಿ ಮಲ್ಪುನು ಲೀಕೇಜ್ ಚೆಕ್ ಮಲ್ಪುನು ಒಂದು ಆ್ಯಂಡ್ ಇನ್ನು ಕಾಣೆಲ್ಲ ಹಾಕಿದ್ದು ರೆಗ್ಯುಲೇಟರ್ ರಾತ್ರಿ ಆನ್ ಮಲ್ಪೆ ಆನ್ ಮಲ್ಪುನಿಗ ಪಿಸ್ ಸಣ್ಣ ಗ್ಯಾಸ್ ಬರೋದಿತ್ತು ಆಫ್ ಮಲ್ತು ಬುಡಿ ಅಡಿಗೆ ಸೊ ಅಂಚ ಲೀಕೇಜ್ ಇತ್ತು ಅಪ್ಪಣ ಕೋಡೆ ಅವು ಒಂದು ಸರಿ ಕುಲ್ಲಾದಿತ್ತುಜ ಗ್ಯಾಸ್ ಖಾಲಿ ಆಡಂದು ನಾನು ಒಂದು ಚಿಕ್ಕ ತಿಕ್ಕಾನಾಗ ಅವು ಸರಿ ಕುಲ್ದಿತ್ತುಜಿ ಸೊ ದಾದನ ಲೀಕ್ ಆಗೊಂಡು ಪೈಪ್ ಪೂರ ಕನಸದು ಬೇತೆ ಪಾಡಿಯರೆ ನಾ ಹಸ್ಬೆಂಡ್ ಸೊ ತುಂಡ ಅವು ಸರಿ ಕುಲ್ದಿತ್ತುಜಿ ಮಲ್ಲೆಜಿ ಪೈಪ್ ಹೊಸ ಟೆನ್ಷನ್ ಫ್ರೀ ಆಂಡ್ ಸೊ ಅಂಚ ಕತೆ ಇಲ್ಲಿ ಎಂತ ಉಂಟು ಚಪಾತಿ ಒಂದು ಉಳಿದಿದೆ ಇನಿ ಕಾಣಿದ ಬ್ರೇಕ್ಫಾಸ್ಟ್ ಚಪಾತಿ ಬೊಕ್ಕ ಬಾಜಿ ಎಂಕಲ್ನ ಪುಚ್ಚೆದ ಒಂಜಿ ಪೊಸಿಷನ್ ತುಲೆ ಜೈದಿನ ಅಡಿಗೆ ಅನ್ಪಾತಿರೊಂದು ಪುನಗ ಇಂಚ ಪುಚ್ಚೆ ಹೊರೋರ ಒಂಜೊಂಜಿ ನಮೂನೆ ವಿಚಿತ್ರ ವಿಚಿತ್ರ ಪೊಸಿಷನ್ ಚೆಕ್ಕೊಂಡು ಚೂರು ಬರ್ತಾಯಿನ ರಾತ್ರಿಡು ಸ್ಟ್ರೆಚಬಲ್ ಪೊಸಿಷನ್ ಫುಲ್ ಇಂಚ ಸ್ಟ್ರೆಚ್ ಪೊಸಿಷನ್ ಜೈದಿತ್ತು ಅಂಚೆ ವಿಚಿತ್ರ ಪುಚ್ಚೆ ಆಯ್ತಾ ಕೆಲವೊಂಜಿ ಜಾಗೋಣೆನ ಹೊಸಾತು ಹೌ ಬೈ ದ ವೇ ಮೈಸೂರು ಕಂತಿನ ಎಕ್ಸಿಬಿಷನ್ ಕಂತಿನ ಒಂಜಿ ದಿವಾನದ ಸೆಟ್ದ ಒಂಜಿ ಒಡವಿಸಿ ದಿವಾನ ಸೆಟ್ ಕವರ್ಸ್ ಉಂಡತೆ ಅವೇನು ತೊಚ್ಪಾದಿತ್ತು ಜೊತೆ ಇದೆ ಬರ್ಪುಂತೂಲೆ ಒಂದು ವೇ ಪೊಸಾತೆಂಕುಲು ಎಕ್ಸಿಬಿಷನ್ ಕನದಿನ ಅಂಚಿನ ಒಂಜಿ ಪೊಸಾತು ದಿವಾನ ಸೆಟ್ದ ಕವರ್ ಸೊ ಬ್ಯೂಟಿಫುಲ್ ಮೆರೂನ್ ಕಲರ್ ಇತ್ತು ಅವು ಮಸ್ತ್ ಶೋಕ್ ಇತ್ತು ಬಟ್ ಎಂಕಲ್ನ ಗೋಡೆ ವೈಟ್ ಸ್ಕ್ರೀನ್ ಸ್ಕೈ ಬ್ಲೂ ಉಂಡು ಸೊ ದಾದ ಫೀಲ್ ಅನ್ಪಡೆ ನನ್ನ ಹಸ್ಬೆಂಡ್ಗೆ ಒಂದು ಬ್ಲೂ ಕಲರ್ ಇಪ್ಪಡು ಮ್ಯಾಚ್ ಆಪುನು ಅಂದು ಎಣ್ಣೀರು ಸೊ ಒಂದು ಚಂದ ಬ್ಲೂ ಕಲರ್ ಇತ್ತುಂಡ ಮೆರೂನ್ ಕಲರ್ ಮಸ್ತ್ ಉಂಡಿಲ್ಲಡು ಮೆರೂನ್ ತುದು ಸಾಕಾದಿತ್ತು ಬಟ್ ಇಟ್ ವಾಸ್ ಆ್ಯಕ್ಚುಲಿ ಗುಡ್ ಬ್ಲೂರ್ದುಲ ಮಸ್ತ್ ಬ್ಯೂಟಿಫುಲ್ ಆದಿತ್ತು ಮೆರೂನ್ ರೆಡ್ ಪೂರ ಒಂಜಿ ಥರ ನಮ್ಮ ಪಾಡ್ನಾಗ ಕೆಲವರ ಮಸ್ತ್ ಹೈಲೈಟ್ ಆಗಿ ಬ್ಯೂಟಿಫುಲ್ ಆಗಿ ತೋಜುಂಡು ಬಟ್ ಆ ಸ್ಕೈ ಬ್ಲೂ ಪಂಡಿರೋದು ಸ್ಕೈ ಬ್ಲೂನೇ ದಿತ್ತುಂಡ ಸೊ ವಾಟ್ ನೆಕ್ಸ್ಟ್ ಒಂಜಿ ಪ್ಲೇಟ್ ಮುಚ್ಚೋಡು ಬತ್ತೆ ಬೋಡ ಒಂದು ಪ್ಲೇಟ್ ಹಾಕಿಸಿ ಇಲ್ಲಿ ಬೆಕ್ಕುಂಟು ನಮ್ಮ ಮನೆಯಲ್ಲಿ ಬೆಕ್ಕುಂಟು ನಿಮ್ಮ ಮನೆಯಲ್ಲಿ ಉಂಟಾ ಬೆಕ್ಕು ನಮ್ಮ ಮನೆಯಲ್ಲಿ ಒಂದು ಬಿಳಿ ಬೆಕ್ಕುಂಟು ಈ ಬೆಕ್ಕು ಬಂದ ಮೇಲೆ ನಮ್ಮ ರೋಡಲ್ಲೆಲ್ಲ ಬರೀ ಬಿಳಿ ಬೆಕ್ಕುಗಳೇ ನೇತ ಕಿನ್ನಿಯದಾದ ಒಂದು ಆಣಪುಚ್ಚೆ ಗೊತ್ತುಚಿ ಮಸ್ತ್ ವೈಟ್ ಕ್ಯಾಟ್ಸ್ ಉಂಡು ಕೂಡ ರೂಮ್ದ ಕಂಡಿದೆ ಪುನಗ ಎಂಚಿನ ಅಂಚಿದ ಒಂಜಿ ವೈಟ್ ಪುಚ್ಚೆ ಕುಲ್ದಿತ್ತು ಎಂಕಲ್ಲ ಅದು ಖುಷಿಲ್ ಎತ್ತು ಎಂಕಲ್ಲ ಪುಚ್ಚೆ ತಾವು ಬೇತೆ ಪುಚ್ಚೆ ಹಾಯ್ ಹೇಳಲಿಕ್ಕೆ ಉಂಟಾ ನಿಮಗೆ ಹಾಯ್ ಹೇಳಲಿಕ್ಕೆ ಉಂಟಾ ಇದು ನಮ್ಮ ಮನೆಯ ಬೆಕ್ಕು ಪತ್ತರೇ ಜಾವೇನು ಪತ್ತನ ಗರ್ವ ಬರ್ಪುಂಡ ಈಗ ಓಕೆ ನಮ್ಮ ಪೂರ ತಾಲುಂಡು ನಾಟಕ ಇಟ್ಟೆ ಫುಡ್ ತಿಂದು ಪೋತುಂಡು ಆಯ್ತಾ ಕ್ಯಾಟ್ ಫುಡ್
ಪಿರ ಬೋರ್ಡ್ಗೆ ಒಯ್ತು ಸಪುರ ಉಂಡು ಸ್ಕೆಲಿಟನ್ ಬಾಡಿದ ಲೆಕ್ಕ ತೋರ ಆರಕ್ಕೆ ಎಂಗ್ಲಿದೆ ಪಂಡ ಆಯ್ಕೆ ಇಲ್ಲಾಡು ಬೇತೆದಾಲ ಪಾಡೋಣ ಆಯ್ಕೆ ಇಷ್ಟ ಆಯ್ಕೆ ಖಾಲಿ ಆಯ್ತು ಗುಳ್ಳೆನುಂಡು ಕಡ್ಲೆದ ಲೆಕ್ಕ ಕ್ಯಾಟ್ ಫುಡ್ ಅವೇನೇ ತಿನ್ಪುಡು ಅವೇನು ತಿಂದಾಯ್ತು ಮೇರ್ ಪನ್ಪೇರು ಖಾಲಿ ಅವೇನೇ ತಿಂದಾಯ್ತು ದಾದ ತಿಕ್ಕೊಂಡು ಫ್ಯಾಟ್ ಕಂಟೆಂಟ್ ಇಚ್ಚಿ ಅಂದು ಸವನ್ ಇಸ್ ಕಾಲಿಂಗ್ ಮೀ ಜಸ್ಟ್ ವೇಟ್ ಈ ಕುಜಲ್ ಇಡೀ ದಿನ ಜಾರೊಂದೇ ಎಪ್ಪುಡು ಜಾದ ಮನ್ಪುಡು ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ ಎಡ್ಡೆ ಪಾತಿಯರ್ ಏನಿಗಲ್ ಹೊಟ್ಟು ಕೋಡೆದ ವ್ಯೂಸ್ ತುದು ಭಾರಿ ಖುಷಿ ಆತನ ಅಂಚಮಿನ ವ್ಯೂಸ್ ಕೊಡುಚಿ ಪ್ಲೀಸ್ ವಿಡಿಯೋ ತೂಲೆ ಮಾತೆ ರೆಗ್ಯುಲರ್ ಶೇರ್ ಮಲ್ಪಲೆ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದ ಜಡ ಪೊಕ್ಕಡೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪರೆ ದಾಲ ಕಾಸಿಜಿ ಫ್ರೀ ಆಫ್ ಕಾಸ್ಟ್ ನಿಕಲ್ ಸಬ್ಸ್ಕ್ರೈಬ್ ಮಂತಾಡ ಇನ್ನು ವಿಡಿಯೋ ನಿಕಲ್ರಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಅಪ್ಪಗ ಸಬ್ಸ್ಕ್ರೈಬ್ ಮಂತಿದ್ದು ಬೆಲ್ಲೈಕನ್ಲ ಕ್ಲಿಕ್ ಮಲ್ಪಡ ಅಪ್ಪಗ ನಿಕಲ್ ಮಿಸ್ ಮಲ್ಪಂದೆ ಇನ್ನು ಪೂರ ವೀಡಿಯೋಸ್ಲ ತಗೋಡು ಮಾತ ಯೂಟ್ಯೂಬರ್ಸ್ ನಕುಲ ಪನ್ಪೇರು ಸೊ ಅಂಚಾದ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ಅಂಚ ಪೂರ ಜಾಸ್ತಿ ಪನ್ಬಿಡಿ ಸೊ ಸಬ್ಸ್ಕ್ರೈಬ್ ಮಂತು ತೂಲೆ ಬೊಕ್ಕ ಅದೇ ಯಾನಿಕಲಿಗೆ ತಿಕ್ಕು ಐನಾತು ಬೇಗ ಬಕ್ಕೊಂಜಿ ಪಸಿತಾಯಿನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಏನ ಮನಸ್ಸಿಗ್ಲ ಬೇಜಾರು ಮಲ್ಪಚ್ಚಿ ಬಾಯ್